ವಿಜಯನ್ ಬಂಡಿಗುಡ್ಲೆ ಒಂಜಿ ಆಧುನಿಕ ಹರಿಕಾರೆ ಬಂಡವಾಳ ತಪ್ಪ ಒಂದ ಪನಗ ದಾದಾಣ ಒಂಜಾರು ಹೊಸತ್ತನ್ನು ತೊಚ್ಚಿಪೋಡು ಒಂಜಾರು ನಂಜಿ ತುಡಿತ ಜಾಸ್ತಿ ದುಮ್ಮುಡು ದಿಂಚಲ್ಲ ರಂಗಭೂಮಿ ಅವರು ಚಲನಚಿತ್ರ ಅವರು ಕೇಂಟೆಲ್ಲರ್ ಇರ್ತೇರು ಆರೊಂಜಿ ಮಾರ್ಗದರ್ಶನ ಮಲ್ತೇರು ಮಾರ್ಗಧ್ವಜರು ಐದು ಬೊಕ್ಕ ನಮ್ಮ ತುಳು ಚಿತ್ರರಂಗ ಅಡೇಗೆ ತಣ್ಣಗಾದಿತ್ತು ಹೊರಗಡೆದವ್ರು ಹೆಸರು ಹಿಡಿದು ಬೊಕ್ಕ ಅವೊಂಜಿ 6 ಲಕ್ಷದಂತ ಏನ ವ್ಯಕ್ತಿ ಕೊಡಿಯಲ್ಬೈಲ್ ಅವಿನ ಏರಡ ಕೆಂಡಲ ಪನ್ಪುನಿ ಅವೇ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಬೊಮ್ಮಟ್ ಸಿನಿಮಾ ತೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಬಾರಿ ಒಂಜಿ ಖುಷಿತ ದಿನ ಇನಿಯಾನ ಕುಡ್ಲದ ಕದ್ರಿ ದೇವಸ್ಥಾನ ನೋಡಲ್ಲೆ ಇಡೆಗ್ ದಾಯಗ್ ಬೈದ ಕೆನ್ನಗ ತುಳು ರಂಗಭೂಮಿ ತೂಯಿನಂಚಿನ ಅತ್ಯದ್ಭುತ ನಿರ್ದೇಶಕ ಬರಹಗಾರೆ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಸರ್ ಆರ್ ಮಸ್ತ್ ವರ್ಷ ಪಂಡ ಒಂಜಿ 9 ವರ್ಷದ ಬೊಕ್ಕ ನಿರ್ದೇಶನಗ್ ಜತ್ತೊಂದುಲ್ಲೇರು. ಕೆಲವು ತಿಂಗಳು ದುಂಬು ಅರ್ನ ಒಂಜಿ ಸಿನಿಮಾ ಅನೌನ್ಸ್ಮೆಂಟ್ ಆದಿಪ್ಪುಂಡು. ಆ ಸಿನಿಮಾದ ಪುದರ್ ಬತ್ತದ ಡಾಕ್ಟರಾ ಬಟ್ರಾ ಪಂಡದು ಒಂಜಿ ಸಿನಿಮಾದ ಮುಹೂರ್ತ ಕಾರ್ಯಕ್ರಮಕ್ಕೆ ನಮೇನಿ ಬೈದ ನಿಕ್ಲೆ ಮಾತ ಗೊತ್ತುಂಡು ತುಳು ಇಂಡಸ್ಟ್ರಿದ ಒಂಜಿ ಮಲ್ಲ ಒಂಜಿ ಬದಲಾವಣೆ ಪಂದು ಬತ್ತಿನ ಒರಿಯರ್ದೊರಿ ಅಸಲ್ ಸಿನಿಮಾದ ಮುಖಾಂತರ ಆ ಸಿನಿಮಾದ ಬರಹಗಾರರು ಪ್ರೊಡ್ಯೂಸರ್ ಪೂರ ಆದಿತ್ತಿನ ಒಂದುವೇ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಸರ್ ಎಡ್ದಕ ರಂಗಭೂಮಿಡು ಮಸ್ತ್ ವರ್ಷದಿಂಚ ಎಡ್ಡೆ ನಾಟಕಲೇನು ಕೊರೊಂದು ಬೈದೇರು 2017 ಮದಿಮೆ ಪನ್ಪುನ ಒಂಜಿ ತುಳು ಸಿನಿಮಾ ನಿರ್ದೇಶನ ಮನ್ಪೇರು ಐತ ಗ್ಯಾಪ್ ಉರ್ದು ಬೊಕ್ಕ 9 ವರ್ಷ ಅಂಡಾರ್ ನಿರ್ದೇಶನ ಮನ್ಪಂದೆ. ಸೊ ಅವ್ರನ್ನ ಕಂಬ್ಯಾಕ್ ಗೋಸ್ಕರ ಅವ್ರನ್ನ ಅಭಿಮಾನಿ ನಕುಲು ತುಳು ಸಿನಿಮಾ ವೀಕ್ಷಕರ ನಕುಲು ಮಾತಿರ್ಲ ಕಾತೊಂದಿತ್ತೇರು. ಸೊ 9 ವರ್ಷದ ಬೊಕ್ಕ ವಿಜಯಣ್ಣೆ ಕೂಡ ನಿರ್ದೇಶನದ ಕ್ಯಾಪ್ ಅನ್ನು ತೊಡೊಂದುಲ್ಲೇರು. ಸೊ ಡಾಕ್ಟರಾ ಬಟ್ರಾ ಪನ್ಪುನ ಟೈಟಲ್ಡ್ ತುಳು ಸಿನಿಮಾ ಒಂಜಿನಿ ಮುಹೂರ್ತ ಆವೊಂದುಂಡು. ಮುಹೂರ್ತ ಕಾರ್ಯಕ್ರಮ ಎಂಚ ನಡಪುಂಡು ಏರ್ ಮತ ಬರ್ಪೇರು ಐದು ಬೊಕ್ಕ ವಿಜಯ ನಡಲ ಏನ್ ಪಾತಿರ್ನ ಪ್ರಯತ್ನ ಮನ್ಪೆ ಬಲೆ ಮುಹೂರ್ತ ಕಾರ್ಯಕ್ರಮ ಎಂಚ ನಡಪುಂಡು ಬಂದು ತೂವೊಂದು ಬಾರ್ಕ. ಮುಖ್ಯವಾಗಿ ನಮ್ಮೆಲ್ಲರ ನೆಚ್ಚಿನ ಮಾನ್ಯ ಶಾಸಕರನ್ನು ಈ ವೇದವ್ಯಾಸ ಕಾಮತ್ರನ್ನು ಮುಂದಿಟ್ಟುಕೊಂಡು ಕ್ಷೇತ್ರದ ಆಡಳಿತ ವರ್ಗದ ಸಮಿತಿಯ ಅಧ್ಯಕ್ಷರಾದಂತಹ ಸನ್ಮಾನ್ಯ ಎ ಜೆ ಶೆಟ್ಟರ ನೇತೃತ್ವದಲ್ಲಿ ವಿಶೇಷವಾಗಿ ಸಹಕಾರ 19 ಬಾರಿ ನಬಾರ್ಡ್ ಪ್ರಶಸ್ತಿ ವಿಜೇತರಾದಂತಹ ನಮ್ಮ ರಾಜೇಂದ್ರ ಕುಮಾರ್ ಅವರನ್ನು ಮುಂದಿಟ್ಟುಕೊಂಡು ಆ ಡಾಕ್ಟರ್ ಭಟ್ರ ಅನ್ನುವಂತಹ ಚಲನಚಿತ್ರದ ನಿರ್ಮಾಪಕರನ್ನು ನಿರ್ದೇಶಕರನ್ನು ನಟ ನಟಿಯರನ್ನೆಲ್ಲ ಮುಂದಿಟ್ಟುಕೊಂಡು ಈ ಚಿತ್ರಕ್ಕೆ ಅದೇ ರೀತಿಯಾಗಿ ಸಂಬಂಧಪಟ್ಟಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳನ್ನು ಮುಂದಿಟ್ಟುಕೊಂಡು ತುಳುನಾಡಿನ ಚಲನಚಿತ್ರದ 2 ಕಣ್ಣು ಅನ್ನುವಂತಹ ಕೀರ್ತಿಯುಳ್ಳಂತಹ ವಿಜಯ್ ಕುಮಾರ್ ಮತ್ತೆ ದೇವದಾಸ್ ಕಾರ್ತಿಕ್ ಇಬ್ಬರನ್ನು ಮುಂದಿಟ್ಟುಕೊಂಡು ಎಲ್ಲ ಗಣ್ಯ ವರ್ಗ ಅತಿಥಿ ವರ್ಗದವರನ್ನೆಲ್ಲ ಮುಂದಿಟ್ಟುಕೊಂಡು ನಮ್ಮ ಕುಲದ ಧನಿಗಳನ್ನೆಲ್ಲ ಸ್ಮರಣೆ ಮಾಡಿಕೊಂಡು ಮಾಡುವಂತಹ ಪ್ರಾರ್ಥನೆ. ಮಂಜುನಾಥನ ಸನ್ನಿಧಾನದಲ್ಲಿ ವಿಶೇಷವಾಗಿ ಆ ಕೆಮರಾ ಪೂಜೆ ಮಾಡಿ ವಿಶೇಷವಾದಂತಹ ಡಾಕ್ಟರ್ ಭಟ್ರಾ ಅನ್ನುವಂತಹ ಒಂದು ವಿಶೇಷವಾದಂತಹ ಚಲನಚಿತ್ರವನ್ನು ಆರಂಭ ಮಾಡುವುದು ಅನ್ನುವಂತಹ ಉದ್ದೇಶದಿಂದ ಮುಹೂರ್ತವನ್ನು ಒಡೆಯ ಮಂಜುನಾಥನ ಸನ್ನಿಧಾನದಲ್ಲಿ ಮಾಡಬೇಕು ಅಂತ ಎಲ್ಲ ಆ ಚಲನಚಿತ್ರಕ್ಕೆ ಸಂಬಂಧಪಟ್ಟವರು ರೈಟರ್ ಡೈರೆಕ್ಟರ್ ಎಲ್ಲ ಸೇರಿಕೊಂಡು ಸಂಕಲ್ಪ ಮಾಡಿದ್ದೇವೆ. ಮಾಡಿದಂತಹ ಸಂಕಲ್ಪವನ್ನು ಮಂಜುನಾಥ ದೇವರು ಸಂತೋಷದಿಂದ ಸ್ವೀಕರಿಸಿ ಮಂಜುನಾಥನ ಸನ್ನಿಧಾನದಲ್ಲಿ ಏನೆಲ್ಲ ಚಿತ್ರದ ಮುಹೂರ್ತ ಆಗಿದೆಯೋ ಎಲ್ಲವೂ ಕೂಡ ಜಯಗಳಿಸಿ ವಿಜೃಂಭಣೆಯನ್ನು ಆಚರಿಸುತ್ತಾ ಉಂಟು. ಆದ್ರಿಂದ ವಿಶೇಷವಾಗಿ ಶಿವದೂತ ಗುಳಿಗಾಗಲಿ ಅಥವಾ ಆ ಮಾಸ್ಟರ್ ಎಲ್ಲ ಒಂದು ನಾಟಕ ಆಗಲಿ ಎಲ್ಲ ವಿಜೃಂಭಣೆಯಿಂದ ನಡೀತಾ ಉಂಟು. ಅದರಿಂದ ಇತ್ತೀಚೆಗೆ ಒಂದು ಬಿಡುಗಡೆಯಾದಂತಹ ಆ ಚಲನಚಿತ್ರಗಳು 100 ಕೋಟಿಯ ಒಂದು ವ್ಯವಸ್ಥೆಯನ್ನು ದಾಟಿವೆ. ನಮಗೆ ಹೆಮ್ಮೆಯಿಂದ ಅದರಲ್ಲಿ ಕೆಳಗೆ ಬರ್ತಿದ್ದಾರೆ ಕದ್ದಿ ಮಂಜುನಾಥ ದೇವಸ್ಥಾನಕ್ಕೆ ಧನ್ಯವಾದ ಅಂತ ಬರ್ತಿದ್ದಾರೆ. ಅದರ ಮುಹೂರ್ತ ಆದದ್ದು ಇಲ್ಲಿ. ಆದ್ರಿಂದ ಇದನ್ನು ನಾವು ಹೆಮ್ಮೆಯಲ್ಲಿ ಹೇಳ್ತಾ ಇದ್ದೇವೆ. ಆದ್ರಿಂದ ಮಾತು ಬಿಡ ಮಂಜುನಾಥ ಅನ್ನುವಂತಹ ವಿಶೇಷವಾದಂತಹ ಉಕ್ತಿಯನ್ನು ಮುಂದಿಟ್ಟುಕೊಂಡು ವಿಶೇಷವಾಗಿ ವೇದ ವರ್ಸಸ್ ವೈದ್ಯ ಇದು ಎರಡಕ್ಕೂ ಒಂದಕ್ಕೊಂದು ಸಂಬಂಧ. ಆದ್ರಿಂದ ವೈದ್ಯರು ಶಸ್ತ್ರಚಿಕಿತ್ಸೆಯಲ್ಲಿ ಮನುಷ್ಯನನ್ನು ಸರಿ ಮಾಡ್ತದೆ, ವೇದ ಶಾಸ್ತ್ರ ಚಿಕಿತ್ಸೆಯಲ್ಲಿ ಮನುಷ್ಯನನ್ನು ಸರಿ ಮಾಡುವಂತಹ ವ್ಯವಸ್ಥೆಯನ್ನು ಮಾಡ್ತಾರೆ. ಆದ್ರಿಂದ ವಿಶೇಷವಾಗಿ ವಿಜಯಣ್ಣ ಒಂದು 6 ತಿಂಗಳು ಮೌನವಾಗಿದ್ರೆ
7ನೇ ತಿಂಗಳಲ್ಲಿ ಒಂದು ಧಮಾಕ ಉಂಟು ಅಂತ ಲೆಕ್ಕ. ಅವರ ನಿರ್ದೇಶನದ್ದು ನಾವು ಕಂಡುಕೊಂಡಂತಹ ಸತ್ಯ. ಆದ್ರಿಂದ ವಿಶೇಷವಾಗಿ ಆ ತುಳುನಾಡಿನ ಹೆಮ್ಮೆಯ 2 ಕಣ್ಣುಗಳನ್ನು ಮುಂದಿಟ್ಟುಕೊಂಡು ತ್ರಿನೇತ್ರಧಾರಿ ಅಂತ 3ನೇ ಕಣ್ಣಿನ ಪರಮಾತ್ಮನ ಹತ್ರ ನಾವು ಪ್ರಾರ್ಥನೆ ಮಾಡುವಂಥದ್ದು. ಹಾಗಾದ್ರೆ ವಿಶೇಷವಾಗಿ ಆ ಚಲನಚಿತ್ರ ಯಶಸ್ಸು ಕಾಣಬೇಕು. ಈ ಮಧ್ಯೆ ಏತನ್ಮಧ್ಯೆ ಬರುವಂತಹ ಏನೆಲ್ಲ ವಿಘ್ನ ವಿಡುರಗಳು ಬರಲಿಕ್ಕಿವೆಯೋ ಎಲ್ಲವನ್ನೂ ಕೂಡ ದೇವರು ಪರಿಮಾರ್ಜನೆ ಮಾಡಿಕೊಡ್ಬೇಕು. ಗಣೇಶನ ವಿಶೇಷವಾಗಿ ನಿರ್ವಿಘ್ನತೆಯನ್ನು ವಿಘ್ನವನ್ನು ದೂರ ಮಾಡುವಂತಹ ಗಣೇಶನ ತಿಂಗಳು ಇವತ್ತಿನ ಆರಂಭ. ಭಾದ್ರಪದ ಮಾಸದ ಶುಕ್ಲ ಪಕ್ಷದ ಪಾಡ್ಯ. ಇನ್ನು 3 ದಿವಸದ ನಂಚ ಚೌತಿ ಬರ್ತದೆ. ಆದ್ರಿಂದ ಆ ಗಣಪತಿಯನ್ನು, ದುರ್ಗೆಯನ್ನು, ಮಂಜುನಾಥ ದೇವರನ್ನು, ಕಲಾಮಾತೆಯನ್ನು, ಸರಸ್ವತಿಯನ್ನು ಸ್ಮರಣೆ ಮಾಡಿಕೊಂಡು ಮಾಡುವಂತಹ ಮುಹೂರ್ತವನ್ನು ದೇವರು ಚಂದಗಾಣಿಸಿಕೊಟ್ಟು ಇದಕ್ಕೆ ಸಂಬಂಧಪಟ್ಟಂತಹ ಏನೆಲ್ಲ ಟೆಕ್ನಿಷಿಯನ್ ಆಗಲಿ, ಕ್ಯಾಮರಾಮ್ಯಾನ್ ಆಗಲಿ ಎಲ್ಲರಿಗೂ ಕೂಡ ಆರೋಗ್ಯವನ್ನು ಕೊಡಬೇಕು. ಫಲಿತಾಂಶದಲ್ಲಿ ಆ ಭಗವಂತನ ಅನುಗ್ರಹದಿಂದ 100 ಕೋಟಿಗೂ ಮಿಕ್ಕಿದಂತಹ ಲಾಭಾಂಶ ಈ ಚಲನಚಿತ್ರದಲ್ಲಿ ಬರಲಿ ಅಂತ ನಾವೆಲ್ಲ ಪ್ರಾರ್ಥನೆ ಮಾಡಿಕೊಂಡು, ಈ ಪ್ರಾರ್ಥನೆ ಖಂಡಿತವಾಗಿಯೂ ಕೂಡ ಮಂಜುನಾಥ ದೇವರ ಸ್ವೀಕಾರ ಮಾಡಿಕೊಳ್ತಾನೆ. ಇದರ ಹೆಡ್ಡಿಂಗ್ ಭಟ್ರ ಅಂತ. ಹಾಗಾದ್ರೆ ಭಟ್ರು ಮಾಡಿದಂತಹ ಪ್ರಾರ್ಥನೆಯನ್ನು ಖಂಡಿತವಾಗಿಯೂ ಕೂಡ ಪರಮಾತ್ಮ ಸ್ವೀಕಾರ ಮಾಡ್ತಾನೆ ಅನ್ನುವಂಥದ್ದು ಸತ್ಯ. ದೇವರೆಲ್ಲರಿಗೂ ಒಳ್ಳೇದು ಮಾಡಲಿ ಅಂತ ಪ್ರಾರ್ಥನೆ ಮಾಡಿಕೊಂಡು, ಒಡೆಯ ಮಂಜುನಾಥನಿಗೆ ಎಲ್ಲ ಭಾರವನ್ನು ಹಾಕಿಕೊಂಡು ನಿಮ್ಮೆಲ್ಲರ ಕುಲದೇವರನ್ನು, ಗ್ರಾಮದೇವರನ್ನು, ನಾಗದೇವರನ್ನು, ದೈವದೇವರನ್ನು, ಗುರು ಹಿರಿಯರನ್ನು, ಕಳೆದು ಹೋದಂತಹ ಪಿತೃದೇವತೆಗಳನ್ನೆಲ್ಲ ಸ್ಮರಿಸಿಕೊಂಡು ಇಷ್ಟು ಸತ್ಕರ್ಮದ ಪ್ರಾರ್ಥನೆಯನ್ನು ಮಾಡಿದ್ರಿಂದ ಮಂಜುನಾಥ ದೇವರು ನನ್ನ ಪ್ರಾರ್ಥನೆಯನ್ನು ಬಿಡದೆ ಹಿಡ್ಕೊಂಡು ನಮಗೆ ಅನುಗ್ರಹ ಮಾಡಿದ್ದು ಹೌದು ಅನ್ನುವಂತ ಅಮೃತ ವಾಕ್ಯವನ್ನು ನಿತ್ಯಾನಂದ ಸ್ವಾಮಿಗಳೊಟ್ಟಿಗೆ ಮಂಜುನಾಥ ದೇವರು ಕೂಡ ಅನುಗ್ರಹ ಮಾಡಬೇಕು ಅಂತ ಪರಮಾತ್ಮನ ಸನ್ನಿಧಾನದಲ್ಲಿ ಭಕ್ತಿ ಶ್ರದ್ಧೆಯಿಂದ ಪ್ರಾರ್ಥನೆ ಮಾಡುವಂತದ್ದು. ಗೋವಿಂದಾನಿ ಗೋವಿಂದ. ಸುದಿನಂದೇವ ತಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ದೈವಬಲಂ ತದೇವ ಲಕ್ಷ್ಮೀಪತೆ ತೇಂಗ್ರಂಗ್ರಿಗಾನಿ ಕರಿಷ್ಯಮಾಣಸ್ಯ ಕರ್ಮಣಃ ಸುಮುಹೂರ್ತಮಸ್ತು ಭವಂತೋ ಬ್ರುವಂತೋ ಕರಿಷ್ಯಮಾಣಸ್ಯ ಕರ್ಮಣಃ ಸುಮುಹೂರ್ತಮಸ್ತು. ಶಾಸಕರಿಗೆ ನಾವು ಮುಖ್ಯವಾಗಿ ಅರ್ಚಕರಾದರೂ ಕೂಡ ನಮಗೂ ಕೂಡ ಮನೋರಂಜನೆ. ಆದ್ರಿಂದ ನಾವು ಕೂಡ ಚಲನಚಿತ್ರವನ್ನೆಲ್ಲ ನೋಡಿದ್ದೇವೆ. ಒಳ್ಳೆ ಚಲನಚಿತ್ರಕ್ಕೆ ತುಳುನಾಡಿನ ಜನರು ಯಾರೂ ಸೋಲಿಸಲಿಲ್ಲ. ಆದ್ರಿಂದ ವಿಶೇಷವಾಗಿ ಭಟ್ರಿಗೆ ಮತ್ತು ಚಲನಚಿತ್ರಕ್ಕೆ ಹತ್ತಿರವಾದಂತಹ ಸಂಬಂಧ ದೇವದಾಸ್ ಕಾಪಿಕಾಟರು ಮಾಡಿದಂತಹ ಚಾಲಿಪೋಲಿಲು ನೋಡಿದ್ದೇವೆ. ಅದರಲ್ಲಿ ಕೊನೆಗೆ ವಿಲನ್ ಭಟ್ರೆ ಇದೆಲ್ಲ ನಾವು ನೋಡಿದ್ದೀವಿ. ಆದ್ರಿಂದ ವಿಶೇಷವಾಗಿ ನಾವು ವಿಲನ್ ಅಲ್ಲ, ಆದ್ರೆ ನಾವು ಮನೋರಂಜನೆ ಬಗ್ಗೆ ಹೇಳಿ. ಚಲನಚಿತ್ರ ಅಂತ ಹೇಳಿದ್ರೆ ಮನೋರಂಜನೆ ಅಲ್ವಾ ವಿಜಯಣ್ಣ? ಆದ್ರಿಂದ ವಿಶೇಷವಾಗಿ ಈ ಚಿತ್ರವನ್ನು ಕೂಡ ರಿಲೀಸ್ ಆದ ಫಸ್ಟ್ ಶೋವೇ ನಾವು ನೋಡ್ಲಿಕ್ಕೆ ಇಚ್ಛಿಸ್ತೇವೆ. ಯಾಕೆಂತ ಹೇಳಿದ್ರೆ ಇದರ ಹೆಸರು ಭಟ್ರ ಡಾಕ್ಟರ್ ಅಂತ. ಭಟ್ರನವರು ನೋಡ್ಲೇಬೇಕಾದಂತಹ ಚಿತ್ರ. ಆದ್ರಿಂದ ಇಡೀ ಸಂಸ್ಥೆಗೆ ದೇವರು ಆಯುರಾರೋಗ್ಯವನ್ನು ಕೊಟ್ಟು ಒಳ್ಳೇದು ಮಾಡಿ ನಡೆಸ್ತಾರೆ. ಎಜೆ ಶೆಟ್ರು ಕೊಡಬೇಕು, ದಯವಿಟ್ಟು ಆಶೀರ್ವಾದ ಮಾಡಿ. ರಾಜಣ್ಣ ಮುಟ್ಟಿ ಆಶೀರ್ವಾದ. ನೀವೇ ಬಿಡಿ ಪುಟ್ಟಣ್ಣ. ಒಂದು ತಂಡಕ್ಕೆ ಚಪ್ಪಾಳೆ. ಮಂಜುನಾಥೇಶ್ವರ ಪೂರ್ಣ. ನೀವು ಕೊಡಿ, ಆಶೀರ್ವಾದ ಮಾಡಿ ತಂಡಕ್ಕೆ.
ಎಸ್ ನಮ್ಮೊಟ್ಟಿಗೆ ಕಾಪಿ ಕಾಟ್ ಸರ್ ಇರ್ನ ಆತ್ಮೀಯರು ತುಳು ಸಿನಿಮಾ ರಂಗ ನಾಟಕ ರಂಗದ ನಿರ್ದೇಶಕರು ಕೊಡಿಯಲ್ಬೈಲ್ ಸರ್ 9 ವರ್ಷದ ಬೊಕ್ಕ ನಿರ್ದೇಶನದ ಒಂಜಿ ಜವಾಬ್ದಾರಿಯಿಂದ ಒಂದೊಂಜಿ ಸಿನಿಮಾ ನೀನಿ ಅನೌನ್ಸ್ ಆದ ಡಾಕ್ಟರ ಭಟ್ರ ಇರ್ನ ಫಸ್ಟ್ ಪ್ರತಿಕ್ರಿಯೆ ಎಂಚಿನ ಎನ್ನ ಫಸ್ಟ್ ಪ್ರತಿಕ್ರಿಯೆ ಕೊಡಿಯಲ್ಬೈಲ್ರಿಗೆ ಒಂದು ಅಭಿನಂದನೆ ಸಲ್ಲಿಸವ ಒಂಜಿ ಬೊಕ್ಕ ರಂಗಭೂಮಿ ಅವಡು ಚಲನಚಿತ್ರ ಅವಡು ಕೇಂಟೆಲ್ಲರ್ ಇತ್ತೇರು ಆರೊಂಜಿ ಮಾರ್ಗದರ್ಶನ ಮಲ್ತೇರು ಮಾರ್ಗದರ್ಶಯರು ಐದು ಬೊಕ್ಕ ನಮ್ಮ ತುಳು ಚಿತ್ರರಂಗ ಅಡೇಗೆ ತಣ್ಣಗಾದಿತ್ತು ಹೊರಗಡೆದವ್ರು ಹೆಸರು ಹಿಡಿದು ಬೊಕ್ಕ ಅವೊಂಜಿ 6 ಲಕ್ಷದಂತಾಯಿನ ವ್ಯಕ್ತಿ ಕೊಡಿಯಲ್ಬೈಲ್ ಅವಿನ 2 ಗೆಂಡಲ ಬಂದ್ಬಿಟ್ಟು ಅವೇ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ 5 ಬೊಕ್ಕ ಎಂಕಲ್ನ ತೆಲಿಕೆದ ಬಳ್ಳಿ ಬತ್ತನು ಬಾಕಿದ ಬುರ 5 ಬೊಕ್ಕ ಎಡೆಡ್ಡೆ ಪಿಕ್ಚರ್ ಬತ್ತನು ಒಂಜಿ ಚಾಲನೆ ಕೊರ್ನಾರು ಅಂಚೈತೆ ಮೌನ ಇತ್ತೇರು ಅವ್ರು ಯಾಕಡೆ ಬಟ್ರು ಬನ್ನಕನೆ ಮೌನ ಇತ್ತದು ಹೊರನೇ ಲಕ್ಕದುಂಚುన్నారు ಸುದ್ದಿ ಬಂದಂದೆ ಅವು ಖಂಡಿತ ಅಂಚ ಮಲ್ತನಾರು ಖಂಡಿತ ಸಕ್ಸಸ್ ಆಗ್ಬೋದು ಬಟ್ ನೆತ್ತ ಲೈನ್ ಆರು ಕಾಮಿಡಿ ಇತ್ತೆ ಸೂ ಎಂಚ ಹಿಟ್ ಆಂಡ ಅಂಚ ಒಂಜಿ ಕಾಮಿಡಿದ ಒಂಜಿ ಲೈನ್ ಪತ್ತೊಂದು ಹೋಗ್ಲೇರು ಖಂಡಿತ ಈ ಸಿನಿಮಾ 100% ಹಿಟ್ ಆಗ ಟೈಟಲ್ ಕೇನ್ನಪ್ಪಗ ಇರ್ನ ಅಭಿಪ್ರಾಯ ಡಾಕ್ಟರ ಭಟ್ರ ಏತ್ ವಿಶೇಷವಾದ ಎಂಚ ನಂಗೆ ವೇದ ಬೋಡ ಅತ್ತು ನಂಗೆ ಮೆಡಿಸಿನ್ ಬೋಡ ಆಯ್ತ ನಡು ಟಾಪಿನ ಕಥೆನೇ ಡಾಕ್ಟರ್ ಭಟ್ರ ಎನ್ನ ಅನಿಸಿಕೆ ಸೊ ವೆರಿ ಇಂಟ್ರೆಸ್ಟಿಂಗ್ ಅವು ವೆರಿ ಇಂಟ್ರೆಸ್ಟಿಂಗ್ ಡಾಕ್ಟ್ರೇ ಬದುಕಾಯರಪ್ಪನ ಅದು ಭಟ್ರೇ ಬದುಕಾಯರಪ್ಪನ ವೇದನ ಅತ್ತು ಎಡ್ಡೆ ಒಂದು ವಿಚಾರ ವಿಚಾರ ಕೆಲವುಂಟು ಕೊಡಿಯಲ್ಬೈಲ್ ಅವು ಮಾತೆರ್ನ ಮಂಡೆಗಳು ಬರ್ಬೋದು ವರ್ಣ ಮಂಡೆ ಮಾತ್ರ ತುಳು ಸಿನಿಮಾ ರಂಗ 150 ಸಿನಿಮಾ ದಾಟದು ಮುಂದುವರಿಯ ಒಂದುಂಡು ಜನರೇಷನ್ ಸ್ಪೀಡ್ ಲಾಕ್ಡೌನ್ ಹೊಡೆದ ಬೊಕ್ಕ ಅಂತೂ ಜನಕ್ಕೆಲ್ಲ ಮೆಂಟಾಲಿಟಿ ಸಿನಿಮಾ ತೂಪಿನ ಥಿಂಕಿಂಗ್ ಸ್ಟೈಲ್ ಪೂರ ಬದಲಾತ ವಿಜಯ್ ಅಣ್ಣಗ್ ಅರ್ನ ಒಂಜಿ ಸಮಾನ ವಯಸ್ಕರಾದ ಒಂಜಿ ಆತ್ಮೀಯರಾದ ಇರ್ನ ಒಂಜಿ ಕೆಬಿ ಬಾತಾರ ಇತ್ತದ ಸಿನಿಮಾ ವಾರೀತಿ ಇತ್ತಂಡ ಎಡ್ಡೆ ಇತ್ತದ ಜನತೆಗೆ ಎಂಚಿನ ರಸ ದೌತಣ ಕೊರೋಲಿ ಅವೊಂಜಿ ಹೊಡಿಬಡಿಯ ಹಾಕುನ ಪೆಟ್ಟು ಗಾಲಟ್ಟದ ಪುರ ಒಂಜಿ ನಮ್ಮನೆ ಮೌನ ಆತರಿತ್ತ ಇವನು ಸ್ಯಾಂಡಲ್ವುಡ್ ಅಲ್ಲ ಯಾರು ಬಂದು ಜನಕ್ಲೆಗೆ ನೈಜ ಚಿತ್ರಣ ಕೊರಲೆ ನಮ್ಮ ಇಲ್ಲ ಲಾಪಿನ ಘಟನೆ ಕೊರಲೆ ಎಲ್ಲೆಲ್ಲ ವಿಷಯ ಬರ್ತದೆ ಪೋಲೆ ನೈಜ ಘಟನೆ ದೊಟ್ಟು ಕತೆ ಪೋಂದು ಪಡು ಪಾತ್ರಗಳು ಅಂಚನೆ ನೈಜ ಪಾತ್ರಗಳು ಅವಳು ಸೃಷ್ಟಿ ಆವಡು ಅಪಗದಾದ ನಮ್ಮ ಸಿನಿಮಾ ಹತ್ತಂದೆ ಆಪನು ದಾದ ನಮ್ಮ ಜೀವನದ ಆಪಿನ ಅಂಚಿನ ಕಥೆಯನ್ನು ವಿಜಯ್ ಕುಮಾರ್ ಕೊಡ್ಲೇ ಬರ್ತಾರೆ ಓಕೆ ಸುರಾಜ್ ಓಕೆ ಸರ್ ನವೀನಣ್ಣ ಇರ್ನ ಆತ್ಮೀಯರ್ಲಂದು ರಂಗಭೂಮಿದ ಒಂಜಿ ಪುಗಾರ್ತದ ನಿರ್ದೇಶಕರ್ಲಂದು 9 ವರ್ಷದ ಬೊಕ್ಕ ನಿರ್ದೇಶನದ ಒಂಜಿ ಕ್ಯಾಪ್ ತೊಡೊಂದುಲ್ಲೇರು ಇರ್ನ ಈ ಶುಭ ಹಾರೈಕೆ ದಾದ ಬನ್ಪಾರ ವಿಜಯಣ್ಣ ಬಂಡಿಗುಡ್ಲೆ ಒಂಜಿ ಆಧುನಿಕ ಹರಿಕಾರೆ ಪಂಡಲ ತಪ್ಪ ಒಂದ ಪನ್ನಗ ದಾದಾಂಡ್ಲ ಒಂಜಾರು ಪೊಸತ್ತನ್ನು ತೊಚ್ಪೋಡು ಒಂಜಾರು ನಂಜಿ ತುಡಿತ ಜಾಸ್ತಿ ದುಮ್ಮುಡು ದಿಂಚಲ್ಲ ಎಂಗಲ್ನ ಹೊರಯೋಡಿದ್ರೆ ಅಸಲ್ ಸಿನಿಮಾ ನಗಲ ಆರು ಬಾರಿ ಬಂಗುಡ ಸಿನಿಮಾನು ಜನಕ್ಲೆ ಮುಟ್ಟದು ಜನಕ್ಲೆ ಥಿಯೇಟರ್ಗೆ ಹೋಯ್ತಿ ನಂಜಿ ನಂಜಿ ಕಾಲಘಟ್ಟ ಇತ್ತನು ಐದಕ್ಕೆ ಸುಮಾರು ಏತೋ ಸಿನಿಮಾಲು ಬತ್ತನು ಬಂಗಾರ ಬಟ್ಲೇಟ್ ದುಂಬಿತ್ತನಲ್ಲ ಅವೇತೋ ಸಮಯ ಸ್ಥಗಿತ ದುಪ್ಪನಾಗ ನಂಗೆ ಜನಕ್ಲೇನು ಹೋಯ್ತೀನಿ ಬಂದ ಆಡಿಯನ್ಸ್ ಥಿಯೇಟರ್ಗೆ ಎಂಗಲ್ನ ಹೊರಯೋಡಿದ್ರೆ ಅಸಲ್ ಐಡ್ಲ ನಂಜಿ ಮುಖ್ಯ ಪಾತ್ರ ಮಂತಿತ್ತೆ ಐದಕ್ಕ ಸುಮಾರು ಸಿನಿಮಾ ಮಂತಿರಾರು ಐದಕ್ಕೆ ನಾಟಕದ ವಿಸಿಟ್ ಇತ್ತೆ ಗುಲಿಗೆ ಅವಾರ್ಡ್ ನನ್ನ ಶಿವಾಜಿ ಅವಾರ್ಡ್ ಪೂರ ಒಂಜಿ ಆಧುನಿಕ ಒಂಜಿ ರಂಗಭೂಮಿದ ವೇದಿಕೆ ಉಂಡು ಇದು ಪುನಗೊಂದು ಒಂಜಾರು ಒಂಜಿ ಹೊಸತ್ ಒಂಜಿ ಪರಿಕಲ್ಪನೆ ಆದುಂಡು ಬೊಕ್ಕ ಜನಗಳಿಗೆ ಆಸೆ ದೊಟ್ಟಿಗೆ ಒಂಜಿ ಮೆಸೇಜ್ ಕೊಡುವ ಉದ್ದೇಶ ಇನ್ನೇನು ಡಾಕ್ಟರ್ ಭಟ್ರ ಪಂಡ ಅಜ್ಞಾನ ವಿಜ್ಞಾನ ವೈದ್ಯಕೀಯ ಅಂಚಮತ ಒಂಜಿ ಆರು ಕಾನ್ಸೆಪ್ಟ್ ಬೇಸಿಕ್ ಪತ್ತೊಂದು ಬೋತಿರು ಕಥೆಲ್ಲ ಪಂತಿಜೀರು ಬಟ್ ಆರು ಪನೋಡೊಂದು ಇಜ್ಜ ಪಂಡಗ ಬೇತಿನ ನಾಡೊಂದು ಬೋಪುನ ಒಂಜಿ ವ್ಯಕ್ತಿತ್ವದ ಒಂಜಿ ಕಥೆಗಾರ ಯಾರು ಇದು ಪುನಗ ಈ ಸಿನಿಮಾ ಸಕ್ಸಸ್ ಆವು ಆಪುಂಡು ಜನಕ್ಲೆ ಮುಟ್ಟುಡು ಪನ್ಪುಡಂಜಿನ ಆತ್ಮವಿಶ್ವಾಸ ಉಂಡು ಎಂಗಲ್ನ ನಮ್ಮನ ಈಶ್ವರ ದೇವರನ ಸಾನ್ನಿಧ್ಯಡೆ ಈ ಮುಹೂರ್ತ ನಡೆದ ಹತ್ರ ಇಂಕೊಂಚ ಭಯಂಕರ ಆಯ್ತ ಬಗ್ಗೆ ಕಾನ್ಫಿಡೆನ್ಸ್ ಉಂಡು ಈ ಸಿನಿಮಾ ಜನಕಲ್ನ ಬಾಯಡ್ ಒರಿ ಉಂಡು ಜನಕಲ್ನ ಇಲ್ಲೆಲ್ಲಾಡು ಮುಟ್ಟುಡು ಮಲ್ಪುನ ಒಂಜಿ ತುಡಿತಲ ಉಂಡು ಬೊಕ್ಕ ಆಪುಂಡು ಮಲ್ಪುನ ನಂಬಿಕೆಲ ಉಂಡು ಅವ ಆಪುಂಡೆ ಆಪುಂಡು 9 ವರ್ಷದ ಬೊಕ್ಕ ನಿರ್ದೇಶನ ಮಂತೊಂದುಲ್ಲೇರು ಅರೆಗೀರ್ನ ಒಂಜಿ ದಾಲ ಎಲ್ಲೆ ಕೆಬಿ ಬಾತೇರ ನಿರ್ದೇಶನ ಮಂತೊಂದುಲ್ಲೇರು ಬಟ್ ಎಂಗುಲ್ಲ ಅರ್ನೊಟ್ಟಿಗೆ ಒಂಜಿ ಒಪ್ಪು ತಪ್ಪುನು ಮತ್ತ ಸಹಾಯ ಆಪ ಅರೆಗಲ್ಲ ಬಟ್ ಎಂಗುಲ್ನ ಪೂರ್ತಕಿ ನೋಡುವ ಪ್ರಶ್ನೆ ಇತ್ತು ಎಂಗುಲ ಅರ್ನೊಟ್ಟಿಗೆ ಒಂಚೂರು ಭಾಗಿ ಆಪ ಬೊಕ್ಕ ಅವೇತು ಟೆಕ್ನಿಷಿಯನ್ ನಕುಲು ಬರೋಲ್ಲೇರು ವಿಜಯನ್ನ ಇಂಚ ಮಲ್ಪುಗ ನಮ್ಮ ಇಂಚ ಮಲ್ಪುಗ ಪನ್ನಗ ಮಸ್ತ್ ಅರ್ನೊಟ್ಟಿಗೆ ಕೈಕುಲುಲ್ಲ ಪನ್ನ ಅರ್ನೊಟ್ಟಿಗೆ ಯಾರನ್ನ ಆತ್ಮೀಯರ್ ನಕುಲುಲ್ಲೇರು ಅಂಚದು ಪುನಗ ಈ ಸಿನಿಮಾ ಸಕ್ಸಸ್ ಆಪುಂಡು ಆರು ನೆಕ್ ಏಕಾಗ್ರತೆ ಮಿನಿ ಕೊರ್ದು ಕರೆಕ್ಟ್ ಆದ ಎಂಗುಲೊಟ್ಟಿಗೆ ಎತ್ತೇರ್ನಲ್ಲ ಈ ಸಿನಿಮಾ ಮುಟ್ಟೇರ ಸಾಧ್ಯ ಜಂಚ ಮಲ್ಪೇರ 100%. ನಮ್ಮ ಒಟ್ಟಿಗೆ BK ಬಾಲಕೃಷ್ಣ ಶೆಟ್ಟರ್ ಸಿನಿಮಾಲದ ಡಿಸ್ಟ್ರಿಬ್ಯೂಟರ್ ಆದ ಕರೆನ 30 ವರ್ಷದ ಮಿತ್ ಸೇವೆ ಕೊರನಂಚಿನ ವ್ಯಕ್ತಿ ಸರ್ 1 ವರ್ಷದ ಬೊಕ್ಕ ವಿಜಯಣ್ಣೆ ನಿರ್ದೇಶನದ ಒಂಜಿ ಜವಾಬ್ದಾರಿ ಇತ್ತು ಒಂದು ಡಾಕ್ಟರ್
ಭಟ್ರ ಸಿನಿಮಾ ಒಂಜಿ ಶುರು ಮಂತೊಂದುಲ್ಲೆರ್ ಏನಿ ಮುಹೂರ್ತಕ್ಕೆ ಬೈದರ್ ಟೈಟಲ್ ಗೆ ಎನ್ನಗೆ ಎಂಚ ಎನಿಸನ್ എനിക്ക് മസ്ത് ಖುಷಿയാണ് ഞാൻ ಪುತ್ತೂರ್ದಿನಿ ಕದ್ರಿ ದೇವಸ್ಥಾನಕ್ಕೆ ಬೈದೆ ಡಾಕ್ಟರ್ ಭಟ್ರ ಸಿನಿಮಾದ ಒಂಜಿ ಮುಹೂರ್ತಕ್ಕೆ ಬೈದೆ എനിക്ക് ಮಸ್ತ್ ಸಂತೋಷ ಆಡಿನ ದಯ ಪಂಡ ವಿಜಯನ ಒಂಜಿ ಡೈರೆಕ್ಷನ್ ಪಿಕ್ಚರ್ ತೋಡು ಮಸ್ತ್ ವರ್ಷದ ಕಾತೊಂದಿತ್ತೆ ಅಂಡ ಒಂಜಿ ಇಡೀ ಮುಹೂರ್ತ ನನಗೆ ಮಸ್ತ್ ಖುಷಿ ಆಂಡ್ ಅಂಚೆ ನಿಜವಾದ ಬಾರಿ ಸಂತೋಷ ಬಂದು ಯಾನ್ ಆರೋಗ್ಯ ಆಲ್ ದ ಬೆಸ್ಟ್ ಕೊಂಡು ದೇವರನ ಆಶೀರ್ವಾದ ಆರೋಗ್ಯ ಬೋರ್ಡು ಉಪ್ಪಡು ಅಂಚೆನೆ ನಮ್ಮ ಪ್ರೇಮಣ್ಣನ ನಿರ್ಮಾಪಕರು ಮುಖ ಅಂಚೆನೆ ರಾಜೇಂದ್ರ ಅಣ್ಣನ ನಿರ್ಮಾಣ ತಯಾರಾಪಣಂಚಿನ ಡಾಕ್ಟರ್ ಭಟ್ರ ಈ ಸಿನಿಮಾ ಯಶಸ್ವಿ ಅವಡು ಅಂಚನೆ ಈ ತಂಡದ ಟೀಮ್ ದಕ್ಲೆಗೆ ಆಲ್ ದ ಬೆಸ್ಟ್ ಪಂಪೆ ದೇವರ ಆಶೀರ್ವಾದ ಪಡ ಈ ಸಿನಿಮಾ ಸಕ್ಸಸ್ ಅವಡು ಪಂಡದು ಕೇನೊಂದುಲ್ಲೆ ಸರ್ ಒರಿಯರ್ದವರೆ ಅಸಲು ಒಂಜಿ ಲೈಫ್ ಟರ್ನಿಂಗ್ ಸಿನಿಮಾ ಬಂದು ಬನ್ನಲೆ ತುಳು ಇಂಡಸ್ಟ್ರಿಗೆ ಐದು ಬೊಕ್ಕ ಮದಿಮೆ ಬಂದ್ಪನ ಸಿನಿಮಾಲ 2017 ಬತ್ತದು ಬಾರಿ ಮಲ್ಲ ಗ್ಯಾಪ್ ಅಂಡ್ ಐದಕ್ಕ ವಿಜಯಣ್ಣ ನಿರ್ದೇಶನನೆ ಮಂತಿಜ್ಜಾನ್ ಐದಕ್ಕ ರಂಗಭೂಮಿ ದಂಚೆ ಜಾಸ್ತಿ ಹೋಗಿತ್ತೇರಿ ಇನ್ನ ನಿರೀಕ್ಷೆ ಈ ಸಿನಿಮಾದ ಮಿತಿ ಎತ್ತೊಂದು എനിക്ക് മസ്ത് നിരീക്ഷ ഉണ്ട് പണ്ട ഈ സിനിമ 100% സക്സസ് ആപ്പും ദയപണ്ട ആറ് ಒಂಜಿ ನಿರ್ದೇಶನದ ಸ್ಟೈಲ್ ಬೇತುಂಡು ಬೊಕ್ಕ ಈ ಸಿನಿಮಾಡು ದಾದಾನ ವಿಶೇಷ ಮಲ್ಪೆ ಪಂಪಣಂಜಿ ಎಂಕ್ ಈ ನಂಬಿಕೆ ಉಂಡು ಅಂಚದ ಪಣಗ ಗ್ಯಾರಂಟಿ ಪಿಕ್ಚರ್ ಸಕ್ಸಸ್ ಆಪುಂಡು ಈ ತುಳಸಿ ವಿಜಯಣ್ಣ ಒಂಜಿ ಇಲ್ಲಿಗೆ ಬಿ ಬರ್ತಾರೆ ಅನ್ನ ಇನ್ನು ಈ ಸಿನಿಮಾ ಸಕ್ಸಸ್ ಆವಡು ನಿಕ್ಕಿ ದೇವರನ ಸಂಪೂರ್ಣ ಆಶೀರ್ವಾದ ಉಪ್ಪಾಡು ಪಂಡದು ಯಾನ ದೇವರ ಕದ್ರಿ ಮಂಜುನಾಥ ದೇವರ ನಟ್ಟೊಂಡೆ ಥ್ಯಾಂಕ್ ಯು ನಮ್ಮ ಒಟ್ಟಿಗೆ ಹಿರಿಯ ಕಲಾವಿದರು ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಸರ್ ಉಳ್ಳೇರು ಸರ್ ಸುರುಕಾದ ನಮಸ್ತೆ ಎಂಚೊಲ್ಲ ಅಷ್ಟೇ ಕ್ಯಾನ್ಸರ್ಗೆ ಬಾರಿ ಒಂಜಿ ಖುಷಿದ ಸಂಗತಿ ಇನಿ ಡಾಕ್ಟರ್ ಭಟ್ರ ಒಂಜಿ ಪಂಪಿನ ಸಿನಿಮಾ ಒಂಜಿ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಒಂಜಿ ನಿರ್ದೇಶನಡು ಮೂಡ್ದು ಬರೆಯರೆ ಇನಿ ಮುಹೂರ್ತ ಅಂಡ್ ಬಾರಿ ವರ್ಷದ ದಿಂಚಿ ಯಾರು ಈ ಹೊಸ ಸಿನಿಮಾ ಮಲ್ಪೋಡು ಪಂಪಿನ ಒಂಜಿ ಉದ್ದೇಶ ಇಡ್ತೀರಿ ಒಂಜಿ ವರ್ಷ ಆನಂದ ಜೋಡಿತೆ ಈ ಅಂದಂದು ಮದಿಮೆ ಅರ್ನ ರಡ್ನೆ ಸಿನಿಮಾ ದಾನೆ ಮೇರುದಾನೆ ಮಣಿಪಂದ ಕುಲ್ದೇರಂದು ಬಂದಾಗ ರಂಗಭೂಮಿ ಅಡ್ಡೆ ಬುದರ್ ಬಲ್ತೇರು ಒಂಜಿ ಶಿವದೂತ ಗುಳಿಗೆ ಅವಾರ್ಡ್ ಅತನ ಇತ್ಯ ಬರ್ಪಿನ ಶಿವ ಛತ್ರಪತಿ ಶಿವಾಜಿ ಅವಾರ್ಡ್ ಎಡ್ಡೆ ಮಲ್ತೊಂದು ಆಪಗ ಮೇರ್ ದಾನೆ ಮಣಿಪಂದ ಕುಲ್ದೇರಂದು ಎನ್ನಕ ಈ ರಂಗಭೂಮಿ ಮೇರೆ ಈತ ಕೆಲಸ ಮಲ್ತೊಂದು ಇರತ್ತ ಬಾರಿ ಖುಷಿಲ ಇನಿ ಮಸ್ತ್ ಸಮಯ ಇರೋದು ಒಕ್ಕ ಒಂಜಿ MNR ಪ್ರೊಡಕ್ಷನ್ ಒಂಜಿ ಡಾಕ್ಟರ್ ಭಟ್ರ ಬಂಪಿನ ಒಂಜಿ ನಾಟಕ ಸಿನಿಮಾಗಾರ ಜೈದೇವೆ ಅವರಿಗೆ ಶುಭ ಹಾರೈಸುವೆ ಒಕ್ಕ ನೆಟ್ಟು ಪೂರ ಹೆಚ್ಚಿನ ಕಲಾವಿದರೇ ಪೂರ ಅವಕಾಶ ದಿಕ್ಕು ಅಂಚೆ ರೆಡ್ಡೆ ತಂತ್ರಜ್ಞರನ್ನು ಕ್ಯಾಮರಾಮ್ಯಾನ್ ಪೂರ ಪಾಡ್ದಿರು ಬಾರಿ ಶೋಕುಡು ಆಯ್ನ ಬೇಗ ದಾಲ ಒಂಜಿ ವಿಘ್ನದ ಅಂದ್ರೆ ಪುರ್ಲುಡು ಈ ಸಿನಿಮಾ ಮೂಡುದು ಬರಡೆ ಅಂಚನೆ ಇನಿ ಇತ್ನೇಟ ಮಲ್ದಿನ ಆಯರ್ನ ಇಂಚಿನ ಒಂಜಿ ದಾಖಲೆ ಉಂಡ ಅವನ್ ಪೂರ ಒಂಜಿ ಮೀರುದು ಇದು ದಾಖಲೆ ಸೃಷ್ಟಿ ಆವಡು ಕಂಡು ಎನ್ನ ಶುಭಾರಾಕಿ ಧನ್ಯವಾದ ಸರ್ ಇನ್ನ ನಿರೀಕ್ಷೆ ಈ ಸಿನಿಮಾದ ಮಿತಿ ಎಂಚುಂಡು ಯಾಕಂದ್ರೆ 1 ವರ್ಷದ ಬೊಕ್ಕಾರ ನಿರ್ದೇಶನದ ಜವಾಬ್ದಾರಿ ದೆತನೊಂದು ಪುನು ಆ ನಿರ್ದೇಶನ ಮಂತೊಂದುಲ್ಲಿರಂದು ಕೇನ್ನಗೆನೆ ಒಂಜಿ ತರ ಕೋಲಾಹಲ ಒಂಜಿ ಕುತೂಹಲ ಅಲ್ಲ ದಾದ ಉಪ್ಪು ಆ ವಿಶೇಷತೆ ವಿಜಯಣ್ಣ 1 ವರ್ಷದ ತಕ್ಕ ಮಂದಿರ ಬಂಡ ಕತೆ ಏತು ದಮ್ ಉಪ್ಪು ದಾದ ವಿಶೇಷತೆ ಉಪ್ಪು ಒಂಜಿನ ದಾನಪ್ಪ ಮೇರು ಸಿನಿಮಾ ಮಲ್ಪ ಹೀರೋ ಬಂದ ಮಸ್ತ್ ಜನ ಒಂಜಿ ಸಿನಿಮಾ ಒಂಜಿ ಪ್ರೇಕ್ಷಕರು ಕಾತರು ಹೊಡಿತೇರು ಇತ್ತರ ಮಲ್ಪೇರಂದು ಬಂದಾಗ ಯಾರು ಇಂಚನೆ ಒಂಜಿ ಖಾಲಿ ಪೋಲಿ ಒಂಜಿ ಲೆಕ್ಕ ಕತೆ ಬತ್ತೊಂದಾರು ಜಪ್ಪಾರು ಇತ್ತಿರ್ತು ಬೈದಿನಾರನ ಪುದರ್ಗೆ 5 ದಿನ ಮಿತ್ತಿ ಪೋಡತ್ತಂದೆ ಆ ಪುದರ್ನು ಒರಿತೊಂದು 5 ದಿನ ಮಲ್ಲ ಮಟ್ಟ ಪೋಡುತ್ತಂದೆ ಅರೆ ಒಂಜಿ ಖಾಲಿ ಒಂಜಿ ಸಾಧ್ಯ ಹೆಜ್ಜೆ ಅಂಚದ ಪುನಗ ಆತು ಒಂಜಿ ಐಟ್ ಪ್ರಯತ್ನ ಬರ್ತದೆ ಬರೆದು ಕತೆಟ್ ಬೊಕ್ಕ ನೆಟ್ ಸತ್ವ ಇತ್ತಿಂದ ಮಾತ್ರ ಯಾರ ಸಿನಿಮಾಗೂ ಜಪ್ಪೆ ಇದರಿಂದ ಈತ ವರ್ಷ ಕಾಪರೆ ಸಾಧ್ಯನೇ ಇಜ್ಜೆ ಇತ್ತೆ ಯಾರೀಗ ಕತೆ ತಮ್ಮಿತ್ತ ಭರವಸೆ ಬರುಂಡು ಬೊಕ್ಕ ಒಂಜಿ ಆ ಕತೆ ಜನಕ್ಕೆ ಮುಟ್ಟಲು ಅನ್ಪನ ಒಂಜಿ ಆಶಯ ಎರಡಪ್ಪು ಅಂಜಾದ ಪುರಗ ಈ ಒಂಜಿ ಸಿನಿಮಾ ಎಡ್ಡೆ ಅವಡು ಅರೆಗೆ ಎಡ್ಡೆ ಒಂಜಿ ನೆಟ್ ಒಂಜಿ ಪುದರ್ ಬರಡು ಸಿನಿಮಾ ರಂಗೋಡು ಪಂಡ ನಾಟಕ ರಂಗೋಡು ಬಾರಿ ಪುದರ್ ಬೈದಿನು ಸಿನಿಮಾ ರಂಗೋಡ್ಲ ಬೈದಿನು ಒರೇರ್ದರೆ ಅಸಲು ಬಾರಿ ಒಂಜಿ ಚರಿತ್ರೆ ನಿರ್ಮಾಣ ಮಾಡ್ತೇನೆ ಒಂಜಿ ಸಿನಿಮಾ ಇನ್ನು ಅವಿದ್ದ ಯಶಸ್ಸುಗಳ ಮೀರಿದಂದು ಯಶಸ್ವಿ ಆವಡ ಪಂಡದು ಯಾನು ಅರೆಗೆ ಶುಭ ಹಾರೈಸುವ ನಮ್ಮೊಟ್ಟಿಗೆ KK ಪೇಜ್ ಅವರು ಸರ್ ಉಳ್ಳೇರು ಸರ್ ವಿಜಯಣ್ಣೆ 1 ವರ್ಷದ ಬೊಕ್ಕ ತುಳುಟು ಒಂಜಿ ಸಿನಿಮಾ ನಿರ್ದೇಶನ ಮಂತೊಂದುಲ್ಲೇರು ಈ ಒಂಜಿ ವಿಷಯಕ್ಕೆ ತಕ್ಷಣ ಇರ್ನ ಮನಸ್ಸು ಬತ್ತಿನ ಒಂಜಿ ಕುತೂಹಲ ಕೌತುಕ ಎಂಚೆತ್ತು ಎಂಕೊಂಜಿ ಅದ್ಭುತ ಅಂದ್ರೆ ಕೇಂದ್ಯ ಸರಿಯಾನೆ ದೇಪಂಡ ಆರ್ನ ಒರಿಯಡ್ದೂರಿ ಅಸಲು
175 ದಿನ ಬಲ್ತು ದಿನ ಮೊಮೆಂಟ್ ಇತ್ತಿಗೆಲ್ಲ ಇಲ್ಲಡೆ ಉಂಟು 175 ದಿನ ಅವಳು ಜ್ಯೋತಿ ಹಂಚಿ ಬಲ್ದ ಅಪ್ಪಾಗ ಈ ಮಲ್ಟಿಪ್ಲೆಕ್ಸ್ ಪುರ ದಾಲಿದ್ದಾನೆ ಆ ಪುರ್ತು ವಿಜಯನ ಕೈಪಾಡಿ ಅವು ಪಾಸ್ ರೆಡ್ ಪಾತ್ರ ಜೈಟ್ ಬಟ್ ಅದ್ಭುತವಾದ ಚಿತ್ರ ಚಾಕಚಕ್ಯ ಉಂಡು ಅದ್ಭುತವಾದ ಚಿತ್ರ ಯೋಚನೆ ಉಂಡು ಅದ್ಭುತವಾದ ಕಲಾವಿದರ ಒಟ್ಟು ಸೇರವೇನೆ ಬೊಕ್ಕ ಆರು ಪಂಪೇರು ಎಂಕ್ಲು ಆರಡೆ ಎತ್ತೇ ಕಾಸು ಪಡೆ ಪ್ರೊಡ್ಯೂಸರ್ ಎಂಕ್ಲಿಗೆ ಹಾತು ಬರ್ತಿ ಎಂಗ್ಲಿಗೆ ಖರ್ಚಿನ ಮಾತ್ರ ಬರೀ ಆ ಮೆಂಟಾಲಿಟಿ ಪೂರ ನಿರ್ದೇಶಕ ಬರ್ಬೋದು ಅಂಚೆ ಹೇಳಿದವರ ಫಿಲ್ಮ್ ಅಂತ ಖಂಡಿತ ಎಡ್ಡೆ ಬರೋದು ನನ್ನ ಆಶಯ. ಡಾಕ್ಟರ್ ಭಟ್ರ ಈ ಟೈಟಲ್ಗೆ ನಂಗೆ ಒಳ್ಳೆಯ ನಂಚಿನ ವಿಚಾರ ಅವು ಪಂಡ್ರೆ ವಿಚಾರ ನಾವು ಒಂದೇ ಸೂಪ್ರಮ್ ಶೋ ಒಂದು ಕೇಂದ್ರಾಗ 5,000 ಟೈಟ್ಲಿ ಅದಕ್ಕೆ ಕೇಂದ್ರ ನಾವು ಸಿಂಪಲ್ ಇತ್ತೀ ತಾನಿತ್ತು 100 ಕೋಟಿ ಪೈಜರಗಳು ಅಂಚೆನೆ ಈ ಡಾಕ್ಟರ್ ಭಟ್ರ ಹಿಂಗ 5 ಪಕ್ಕ ವಾಟ್ ಐಟಿಲ್ ಅಲ್ಲಿ ಚಲ್ಲ ಮಲ್ಪಜ ವಾಟ್ ಐಟಿಲ್ಲ ಉದಾಹರಣೆಗೆ ನಮ್ಮ ಕಾಪಿಗಾಡರ ಎಣ್ಣನೆ ಕತೆ ನಾಟಕ ಉಂಡತೆ ಇತ್ತೆ ಮಾತಾಡ್ಕೊಂಡು ತೂತು ಜಾನೆ ಅವನ ಪನ್ನಗೆ ಆ ಟೈಟ್ಲ್ ಒಂದು ಸೂಪರ್ ಆದ ಬೈದ ಅಂದ್ರೆ ಡಾಕ್ಟರ್ ಭಟ್ರಲ್ಲಿ ವಿಶೇಷವಾದ ಉಪ್ಪು ಒಂದೇ ನಂಜಿ ಇಡ್ಸೇನೆ ವಿಜಯನಗರದಲ್ಲಿ ಒಂದು ಎಲ್ಲೇ ಶುಭ ನೋಡಿ ಖಂಡಿತವಾದ ಆರ್ನ ಒರಿಯಡ್ದವ್ರೆ ಹಸಿಲು ಹಿಡಿದು ಪಕ್ಕ ಅದ್ರ ಕಂಬಳದ ಒಟ್ಟಿಗೆ ಒಟ್ಟಿಗೆ ಆಯ್ಕೆ ಕಂಬಳ ಹೊಡಿಯಂಕ ಸುರುಟಿಗೆ ಅವಕಾಶ ಬರ್ನಿ 2 ಗಂಟೆ ಬಂದಾಗ ಐದು ಮಂಗ್ಲಿ ಬಂತಿನ ಪದಲ ಬೇಜಾರ ಹಿರೇ ಬರಳೆ ಬಂತೇವೆ ಬೈಸಿ ಬುಡ್ತಿದ್ದೀರವೇನ ಅಂಚೆ ಹಿಡಿದವರ ಆರು ಖಂಡಿತವಾದಲ್ಲಿ ಎಡ್ಡೆವಾದ ಮಲ್ಪಾಡಿ ಆರು ಎಡ್ಡೆ ನಿರ್ದೇಶಕ ಆದ ತುಳುತ ಎಡ್ಡೆ ನಿರ್ದೇಶಕ ಆದ 3 ಬಂದು 2 ದಿನ ದೇವಿ 2 ನಟ್ಟ ಒಂದಲ್ಲ.